Hi guys, welcome to my YouTube channel. Inita onji complaint dada bandaga enkalike blurred sound undu bandu complaint battandi. So enkalike check malpanaga blurred sound ittijandi ondu fan motor sound ittandi. So enkal blower na separate malta fan motor na separate malta run malta I book net confirmation and enkal fan motor complaint bandu. So avena remove maltadu kanta book bearing check malpana bearing onta noise ittandi. So enkal ee bearing change malta ee bearing the number badide 6200Z. So ಒಂದು ಬೇರಿಂಗ್ ದ ನಂಬರ್ ಎಂಕ ರಿಪ್ಲೇಸ್ ಮಲ್ತ ಈ ಬೇರಿಂಗ್ನ ಬಕ್ಕ ರಿಪ್ಲೇಸ್ ಮಲ್ತ ಕ್ರೀಸ್ ಪೂರ ಅಪ್ಲೈ ಮಲ್ತ ಫ್ಯೂಚರ್ಗೆ ಯೂಸ್ಫುಲ್ ಆವಡ್ ಬಂತಿನಿಕ್. ಸೊ ಒಂದು ಫುಲ್ಲು ಎಂಕ ಡಿಸ್ಮ್ಯಾಂಟ್ಲಿಂಗ್ ಮಲ್ತೀನಿ, ಫುಲ್ ರಿಮೂವ್ ಮಲ್ತ ಒಂದು ವೈರಿಂಗ್ಸ್ ಒಂದು ತೂವಲ್ಲಿ ನಿಗಲು ವೈರಿಂಗ್ಸ್ ಪೂರ ನಿಗಲೆ ಕಲ್ಪೊಳಿ ಕಲ್ಪೊಳಿ ವೈರಿಂಗ್ ಎಂಚ ಬಂದೆ. ಸೊ ಒಂದು ಮತ ಏನಿತ್ತ ವರ್ಕಿಂಗ್. ಸೊ ಬೊಕ್ಕ ಎಂಕಲೆ ಒಂದು ಫಿಕ್ಸ್ ಮಲ್ತ ರೀಫಿಕ್ಸ್ ಮಲ್ತ ಚೆಕ್ ಮಲ್ಪನ ಆನ್ ಮಲ್ಪನ ಚೆಕ್ ಮಲ್ಪನಾಗ ರನ್ನಿಂಗ್ ನಾರ್ಮಲ್ ಅಲ್ಲ ನಾಯ್ಸ್ ಇಜ್ಜಾಂಡ್. ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಆ್ಯಂಡ್ ಲೈಕ್ ಮಲ್ಪ್ಲೆ.